ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲೆತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ, ಬಲೆತಲಿ ಪಾಲೆ ಬಂಜಾರ ತಲಿಪುಲೆ. ಮಾತೆರೆಗ್ಲ ಸೊಲ್ಮೆಲು. ಶಾಸ್ತಾವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಅಂಚನೆ ನಮ್ಮ ಟಿವಿದ ಇನ್ನೆ ಮುತಾಲಿ ಕಡೆ ಮುರಿದು ಬರೊಂದು ಪುಂಚಿತಿನ ಬಲಿತೇಲಿಪಾಲೆ ಕುಸಾಲ್ದ ಪಂಥದ ಎಸಲು ಆಜಿಟ್ಟು ನಮ್ಮೂಲ ಬಂಧುಲೆ. ಈ ಒಂಜಿ ಲೇಸುಗ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನಕುಲು ಆ ಕಟ್ಟೋಣ ಕ್ಷೇತ್ರದ ಒಂಜಿ ಚರಿಷ್ಮಾ ಹೊಸ ದೀಕಿ ಕೊಡ್ತಿನ ಚರಿಷ್ಮಾ ಬಿಲ್ಡರ್ಸ್ ಅಂಚ ಹತ್ರ ನೆತ್ತ ಪುದರೆ ಚರಿಷ್ಮಾ ಬಿಲ್ಡರ್ಸ್, ಬಲಿತೇಲಿಪಾಲೆ ಕುಸಾಲ್ದ ಪಂಥ ಎಸಲು ಆಜಿ. ಈ ಒಂಜಿ ಲೇಸುಗೆ ತೆರಾಣ ದಿಂಜಾದಿನಕುಲು ಬಲ ಕೋಟಾದಿನಕುಲ್ಲ ಸುಮಾರು ಜನ ಉಲ್ಲೆರೆ. ಒಂಜಿ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಅಂಚನೆ ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್ ಮಕ್ಕಳ ಒಟ್ಟುಗು ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಮರ್ಗಿಲ್ದ ಸಹಕಾರ ಕೊಡ್ತಿನ ಸುಮಾರು ಜನ ಉಲ್ಲೆರು. ಸಂತೋಷ್ ಟೂ ಸ್ಟಾರ್ ರೈಸ್ ಮಿಲ್ ಅಂಚನೆ little flower baby shop, sun premium refined sunflower oil ಮಕ್ಕಳ ಮಾತ ಸಹಕಾರವನ್ನು ನೆನವರಿಕೆ ಮಲ್ತೊಂದು ಐತ ಒಟ್ಟುಗು ಸುಮಾರು ಜನ ಸಹಕಾರ ಉಂಡು. ಅಕಲೆರ್ಲ ಸೊಲ್ಮೇನ ಪನೊಂದು ಬಂದಿಲ್ಲ. ಇನಿತ್ತ ಈ ಲೇಸನ್ನು ಸುರು ಮಲ್ತೊಂದಲ್ಲ. ತುಳುನಾಡ್ದ ಕುಸಾಲ್ದ ಕಲಾವಿದರಿಗೆ ಮಾಮಲ್ಲ ಅಂಗನ ಕೊರಡು ಪನ್ಪಿನ ದಿಟ್ಟಿ ಡುಂಡು ಮಲ್ದಿನ ಈ ಲೇಸದ ಆಜನೆ ಎಸಲ್ಡುಲ್ಲ. ಅಂಚತ್ರ ನೆತ್ತ ಪುದರ್ ಬಲೆ ತೆಲಿಪಾಲೆ ಸಿಕ್ಸ. ಇತ್ತೆ ಕುಸಲ್ದ ಕಲಕ್ಕೆ ಎದುಕೊನೊಂದಲೆ ಕಡೀರ್ದ ಕುಸಲ್ಗಾದ ಶಾಸ್ತಾರ ಕಲಾವಿದರು ಶಾಸ್ತಾವು ಎದುಕೊನಗ ಇಕ್ಕೈ ತಾಟಿದ ಸೊರಟು. ನಿಕುಲ್ ಎನ್ನದು ಪಾರು ಮೇವು ಕೇಸ್ ರೂಳಾಯ್ ಪೂರ್ತಿ. ರೇಪ್, ಮರ್ಡರ್, ಪಿಕ್ ಪಾಕೆಟ್, ಆಪ್ತ ವಸೂಲಿ. ಒಂದು ಇಟ್ಲತ್ತು ತಂಡದಾಣಿ ಮಂಡೆ ಕಂಡದು ಅಂಡ ಇನ್ಸ್ಪೆಕ್ಟರ್ ಕೈಗೆ ತಿಕ್ಕಿದು ಉಲಾಯ್. ಆಜನೊಂಜಿ ಅಂಡ ಇನ್ಸ್ಪೆಕ್ಟರ್ ಮಾರ್ರೆ, ಏನೇನು ಮೂಲು ಕುಲ್ಲದು ಮಗಲ್ ಬಣ್ಣಗೆ ಅಡಿಗೆ ಓಡುಂದು ಇಲ್ಲಡೆ ಪೋತುಂಡು. ವಾ ಒಂಜಿ ಅಂಡ ಇನ್ಸ್ಪೆಕ್ಟರ್ ಮಾರ್ರೆ ಆ ಜನ. ಈ ಜನ ಓಂಡು ಮಾರ್ರೆ, ಫೋನ್ಲ ಯಾನೆ ದೆಪ್ಪೋಡು. ಹಲೋ. ಹಲೋ. ಆ ಪಲ್ಲೆಣ್ಣ. ಒಂದು ಪೊಲೀಸ್ ಸ್ಟೇಷನಾ? ಹತ್ತು ರೈಲ್ವೆ ಸ್ಟೇಷನ್. ಎಂಜಿನಿ? ಬೊಕೆಂಚಿನಿ ಪೊಲೀಸ್ ಸ್ಟೇಷನ್ಗೆ ಫೋನ್ ಮಲ್ತದ್ದು, ಪೊಲೀಸ್ ಸ್ಟೇಷನ್ ಅದಕ್ಕೆ ಏನೊಂದಿಲ್ಲ ಆಂಡ ಯಾನು. ಹಾ ಹಾ ಹಾ. ಹಲೋ. ಅದು ಗೊತ್ತಂಡು, ಪೊಲೀಸ್ ಸ್ಟೇಷನ್ ಬೊಕ್ಕ ಪೊಲೀಸ್ ಕಾಲ್ ದೆಪ್ಪದೆ ಕಲ್ವೆ ದೆಪ್ಪೇನಾ ಅಂದಾಜಾಂಡು. ಅದತ್ ಯಾನು ಯಾನ್. ಗೊತ್ತಂಡಿ ಪೊಲೀಸ್ ಇಂದು ಒಂದು ಹೆಚ್ಚ ಪಾತೆರ ಪುರುಷತಿದ್ದು ಯಾನಂತ ಅರ್ಜೆಂಟ್ ಉಲ್ಲ. ಯಾನೊಂಜಿ ಒಂಜಿ ವಾರದ ಮಟ್ಟಕ್ಕೆ ತಿರುಪತಿ ಪೋಂದಿಲ್ಲ ಸರ್, ಫ್ಯಾಮಿಲಿ ದೊಟ್ಟು. ಅಂಚ ಇಲ್ಲಡಿ ಏರ್ ಲಜ್ಜೇರು ಆ ಬೊಕ್ಕದ ಲಜ್ಜಿ ಇಲ್ಲಡಂತ 3 ಕೆ ಜಿ ಬಂಗಾರ, 2 ಕೆ ಜಿ ಬೊಳ್ಳಿ, 1 ಕೆ ಜಿ ಪಿತ್ತಲ, ಒಂತೆ ಬಂಗಾರದ ಬಿಸ್ಕೆಟ್, ಒಂತೆ ಕ್ಯಾಶ್. ಒಂಚೂರು ಜಾಗ್ರತೆ ತೋಲಿಯ ಸರ್. ಈ ರೈತ ವಿಷಯ ಬುಡ್ದು ಬುಡ್ಲೆ, ಅವು ಫೋನ್ ಉಂದೆನ್ನಿಲ್ಲ. ವಿಷಯ ಬುಡ್ಲೆ ಪೋಂಡು ಉಂಡು. ಅಂಚತ್ ಅಂಚತ್ ಐನ್ ಯಾನ್ ಪೂರ ತೂವೊಂಡು ಇರ್ ಮಂಡೆ ಚಲ್ಪ. ಅಂಚ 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 ಸರ್, ಅದೇ ಗೊತ್ತುಂಡಿ ನೆತ್ತ ಮಾತ ಲಾಕ್ ಬಾರ್ದು ಇಲ್ಲದ ಡೋರ್ ಎದುರ್ದ ಕಾರ್ಪೆಟ್ ದಾಡಿಟ್ಟು ದೀತ ಸರ್. ಈ ಕಾರ್ಪೆಟ್ ತಟ್ಟಿದಿತ್ತ? ಅನ್ನ ಕಾರ್ಪೆಟ್ ದಾಡಿಟ್ಟು. ಹಾ, ಒಂಜಿ ಇಲ್ಲದ ಅಡ್ರೆಸ್ ಬಂದು ಬಿಡ್ಪಾರ. ಆ ಬರಲೆ ಬರಲೆ. ಒಂಜಿ ಮಿನಿಟ್. ಓಕೆ, ಬರ ಬರ. ಒಂಜಿ ಮಿನಿಟ್, ಒಂಜಿ ಮಿನಿಟ್. ಹಾ. ಹಲೋ. ಅಡ್ರೆಸ್ ಒಂಜಿ ಪನ್ಲೆನ್ನ. Hema apartment. Hema apartment. Second floor. Second floor. ಸಣ್ಣು ಗಾರ್ಡನ್. ಸೆನ್ನು ಗಾರ್ಡನ್. ಕಣ್ಣಗುಡ್ಡೆ. ಕಣ್ಣಗುಡ್ಡೆ. ಬಲ್ಪು ಗುಡ್ಡದ ಬರಿಟ್ಟೆ. ಅಣ್ಣ, ಎಂಕ್ ಡೋರ್ ನಂಬರ್ ದೆಪ್ಪರೆ ಜಾವ್ ಯಾವವೇ ಯಾವ. ಓಕೆ ಓಕೆ ದೀಪನ್ ಗಾಡಿ ಬರ್ತೀನಿ, ಬಾಯ್ ಬಾಯ್. ದೀಲೆ ದೀಲೆ ಆವ್. ಈ ಸರ್ತಿ ಪಿದಾಯಿ ಪೋಯ್ ಬೊಕ್ಕ ನಮ್ಮ ನಸೀಬು ತಿರ್ಗಲೆ ಕಂಡು. ಲಡ್ಡು ತಿನ್ನ ಆಸೆಯ ಈ ಜನ ಬರೋದುಂಡು ಮಾರೆ ನನ್ನ. ಈ ಜನ ಈ ಜನ ಅಬತರುಡು. ದಾಯ ಸರ್, ಏರೇರ್ನ ಸ್ಟೈಲ್ ಮಲ್ಪೋರಿ ಇರ್ನನೆ ದಾಲ ಒರಿಜಿನಲ್ ಇತ್ತು ನಮ್ಮ ಮಲ್ಪ್ಲೆ ಸರ್. ನಮೇ ಈತ್ನೆಟ ಎನ್ನ ಒರಿಜಿನಲ್ ಮಂತಿದೇ ಮೂಲೋರಿದ್ದೀನಿ, ಕಾಪಿ ಮಂತಿನೇ ಮಾತ ಓಡೋಡೆ ಬೋದ. ಯಾನ್ ಯಾರು ಗೊತ್ತಾಂಡ? ಇನ್ಸ್ಪೆಕ್ಟರ್ ಮರ್ಲೆ. ಅವು ತೂನಗನೆ ಗೊತ್ತಾಪಣದ ಸರ್. ಏ ಎನ್ನ ಪುದರ್ ಇನ್ಸ್ಪೆಕ್ಟರ್ ವಿಕಾಸ್ ಮಾರ್ಲೆ. ವಿಕಾಸ್ ಮರ್ಲೆ. ವಿಕಾಸ್ ಮಾರ್ಲೆಯ? ವಿಕಾಸ್ ಮಾರ್ಲೆ. ಅನ್ನ ಯಾನು ಬರ್ನಾಗ ದಾದನ ಬರೆಯಂದಿತ್ತು. ಎಕ್ಸ್ಕ್ಯೂಸ್ ಮೀ, ದಾದ ಬರೆಯಂದಿತ್ತ ನಿಂಕ ಸತ್ಯ. ಸರ್. ಓ. ಯಾನೊಂಜಿ ವೇಳೆ ಬರೇ ಎಂದೇ ಪನ್ಕ ನಂಗೆ ಹೋದರೆ ಬರ್ಪುಂಡದು ಅದೇ ಸರಿ. ಅನ್ಎಜುಕೇಟೆಡ್ ಬ್ರೂಟ್ಸ್. ಗ್ರೂಪ್ಸ್. ಫ್ರೂಟ್ಸ್ ಹತ್ತಿ ಲಾಡಿ ಓದು ಬರ ಕಲ್ಪೊಡು ಅನ್ಪುನ ಐಕೆ ಶಾಲೆಗೆ ಹೋಗಬನ್ನಾಗ ಬೀಜದ ಪಾಡಿಗೆ ಹೋಗಾರಂಡು ಇಂದ ಎಡ್ಡೆಡ್ ಪನ್ಪೆ. ಇನ್ನು ಬಾರಿ ಖುಷಿಟುಲ್ಲ. ತಾನೆ ಬುಡದು ಬಂದಿನಲ್ಲ. ಬಡದಿ ಮುಟ್ಟೇರನೆ ಬಿಡುಪು ಜಲ್ ಬಂದಿ ನೋಡಿ. ಅಂಚನೆ ಬಿಡು ಪೂಜಲ್ಲ. ಅಂಚತ್ತಿ ಖುಷಿ ಬಂಡ ಎಂಕ್ ಪ್ರಮೋಷನ್ ಆಪನೆಟುಂಡು. ಅಂಚ. ನಿಕ್ ರಿಲೀಸ್ ಇನಿ. ಪುಡಿಯಾರ್. ನಿನ್ನಾನು ಬುಡಿಯ. ಪುಡಿಯಾರ್ ಸರ್. ಓ ಸೂಪರ್. ಬರ್ಪೆ ಸರ್. ಯಾನ್ ಇನ್ಸ್ಪೆಕ್ಟರ್ ಮುಲ್ತಾ. ಸಾರಿ ಸರ್. ಖುಷಿ ಟುಲ್ಲೆ ಬಂಡ ದಾಲ ಪೊಲಿಂದತ್ತು. ಕುಸಿಟಿ. ಪೋ ಪೋ. ಪುಟ್ನಾಗ ಎಂಕೊರ ಕುಸಿಟಿ ಅಲ್ಲ. ಪೋ. ಬರ್ಪೆ ಸರ್. ಆವ್ಯಾ ಪೋ. ಬರ್ಪೆ. ಪೋ. ಓ ಸರ್. ಓ ಓ ಓ ಅವು ಬರ್ಚಿ. ಓ ಅವು ಮಣ್ಣು ಕೊಡುವೆ ಸರ್. ಮುಲ್ಪ ಟೆಂಪೋ ಅಲ್ಪ ದಿಕ್ಕೊಂಡು. ಟೆಂಪ ಟೆಂಪೋ ಅಲ್ಪ ದಿಕ್ಕೊಂಡು. ಅಲ್ಲ ಬಸ್ ಸ್ಟ್ಯಾಂಡ್ ಕಾರ್ದ ಮಿತ್ತು ಕಾರ್ ಬಾರ್ದು ಟೆಂಪ ಕುಲೋ ನೀನು ಬಕ್ಕೆ ಅಂಚಿನ ಟೆಂಪ ಟೆಂಪ ಸ್ಟ್ಯಾಂಡ್ ಉಪ್ಪು. ಅವಳಂತ. ಏ ಪಲ್ಲಕ್ಕ ಯಾನ್ ರಿಲೀಸ್ ಮಂತ ನಿಕ್ ಟೆಂಪೋದೆ. ದಾಲಜ್ ಅಂತ ಸಾಮಾನು ಕೊಂಡ್ರೆ ಅಂಡ. ನೀಟ್ ನೆಟ್ಟ ಸಾಮಾನ್ಯ ಇದ್ದಂದೆ ಜೀವನ ಪಾಯ. ಬರೋಡ ಸರ್. ಓ. ಬರೋಡ. ಓ ಹೊರಡ್ ರಡ್ಡು ಭಯ ಒಂಜಿ ಕುಸಿತ ಹೊರ್ತು ಬತ್ತೇನು ಬಿಟ್ಟು ಟೆಂಪಗೆ. ಛೇ ಪಲ್ಲಕ್ಕೆನ್ನ ಕಾನ್ಸ್ಟೇಬಲ್ ಇನಿಯೇ ರಜೆ ಅವಡ ಕೋಡೆ ಅವ್ರು ಕೂತಗಂಡ ನೇಲ್ಪಾದನ್ ಲವ್ ಕೇಸಿಡು ಆನೊಂಜಿ ಟ್ರೀಟ್ಮೆಂಟ್ ಆರಂಡು ಬರ್ಪೆ. ಓ ಬಂದಳು ಬಂದಳು ಕಾಂಚನ ಕಾಂಚನ ಕಾಂಚನ. ಹೇ ಜಂಭವೇ ಇವಳಿಗೆ ಲಾಂಛನ ಲಾಂಛನ ಲಾಂಛನ. ಶೆಟ್ರೆ ಒಂತೆ ಬಾಯ್ ಮುಚ್ಚುವರ ಪೊರ್ಲುದೊಂಜಿ ಪೊಣ್ಣು ಬರ್ರೆಜ್ಜಿ ಬಾಯಿಂಗ ದಾಂಡ್ ಪಲ್ಲಕ್ಕ ಯಾನ್ ದಾಯ್ ಬತ್ತಿನಿಡೆ ಗೊತ್ತುಂಡೆ ಯಾನೋರ್ ಯಾನನ್ ಲವ್ ಮಲ್ತೊಂದುಲ್ಲ ಅಲ್ಲ ಬಾಯ್ ಮುಚ್ಚಿನಿ ಆಯ್ ಪೊಪ್ಪಡ ಪಂಡ್ರಿ ಪೋಡಿಯು ನೀ ಐಕ್ಯಾನ್ ಇಡೆಗೆ ಐಕ್ ಸುಳ್ಳು ಪನ್ಲೆ ತೊಂಬ ಇದೆ ಪಲ್ಲಕ ತೋಜ್ಜೆ ಕೇಶು. DJ Show. DJ JSF. JSF. Keshu ಯಾವ ನಿನ್ನ ಪೋಸು ಕಂಟೇಳ್ದಾನೆ ಲೂಸು ಕೇಶು. ಮರವಯ್ಯ. ಸರ್ಪ್ರೈಸ್. ಯವಾ ಶಬಾಸ್. ಪೊಲೀಸ್ ಸ್ಟೇಷನ್ ದನೇ ಸೆಟ್ಟಿಂಗ್ ಮಾತ್ರ ವಾ ಪಿಕ್ಚರ್ದ ಶೂಟಿಂಗ್ ಯಾ. ಒಂದು ಶೂಟಿಂಗ್ ಸೆಟ್ ಪತ್ತು ಒರಿಜಿನಲ್ ಪೊಲೀಸ್ ಸ್ಟೇಷನ್. ಒರಿಜಿನಲ್. ಓ ದೇವರೇ, ಕರೆಂಟ್ ಪೋನಾಗ ಒಂಜಿ ಅರಾದು ಪತ್ತದು ಒಂಜಿ ಅವ್ವಾದು ಉಂದು ಆಯ್ನಿಗ್ ಈ ಇಂದು ಮಲ್ತಿನ್ನ ಕಾಂಚನ ಪ್ರೀತಿ ಇಂಚನ ಇಂದು ಎಂಚಿನ. ಅಯ್ಯೋ ಏಳ್ ತಿಂಗಳು ಪುಟ್ಟಿದಿನಾಯ ಯಾನ್ ಕಂಪ್ಲೇಂಟ್ ಕೊರ ಹತ್ತು ಬೈದಿನಿ. ಅತ್ತ. ನಮ್ಮ ಮದುವೆದ ವಿಷಯ ಪಾತ್ರೆ ತುಂಬ ಇದ್ದೀನಿ. ಇಂದು ಪಂಡಿಲೆಕ ನಿನ್ನ ಅಮ್ಮಿರು ಮುಳಿಪುಣ್ಣ ಅರ್ಧನ ಡೋನ. ಶೇ ಎನ್ನ ಪೊಪ್ಪ ಡಾನ್ ಅತ್ತು. ಡೋನ್ ಅತ್ತ. ಈ ಸ್ಟೇಷನ್ the inspector. Inspector. ಅಯ್ಯೋ ದೇವರೇ, ಓ ಇನ್ನೊಂದು ಅವಸ್ಥೆ ಇದೆ. ಪೋಯಣ್ಣ ಎಲ್ಲಿಟ್ಟು ಬಂಡ ಬತ್ತನ ಮಲ್ಲಿಟ್ಟು ಬಂಡಿಲೆ ಕಾಂಡಿ ಇದು ಬುಡ್ಚಿತ್ತಲಪ್ಪ ದೇವರೇ ದಾದ ಅವಸ್ಥೆಯ ಇಂಚಿನ ಕಥೆಯ. ಈ ದಾದ ಕೇಶವ್ ಪೊಲೀಸ್ ಬಂದಾಗ ಕರ್ಬ ನಿಂಗಿಲಕ ಮನ್ಪರತ. ಕರ್ಬ ನಿಂಗಿಲಿಕ್ಕೆ ಮಲ್ಪುನಿ ಅತ್ತಮ್ಮ ಬುಕ್ಕಾಕಲ ಲಾಟಿದ ಕೊಡಿಡ್ದು ಕಡೆ ಮುಟ್ಟ ಮುಂಚಿದ ಪೊಡಿ ಪೂಜಿದ ಒಡಿಗೆ ಮಾತ್ರ ತಲ್ಲ. ಅಯ್ಯೋ ಅಂಚದಾಲೆಜ್ಜಿ ಎನ್ನ ಪೊಪ್ಪಗೆ ಯಾರ್ ಪಂಡ ಅಂಡ್. ಹಾ ನಿನ್ನ ಪಪ್ಪಗ ಈ ಪಂಡಾಂಡ್ ಯಾನ್ ನಿನ್ನನ್ನು ಲವ್ ಮಲ್ಪೆ ಅಂತ ಗೊತ್ತಾಂಡ್ ಎನ್ನ ಜೀವ. ಉಂತು ಪೊಪ್ಪನುಲ ಲೆಪ್ಪ. ಇನಿ ಬೊಡ್ಚಾನ್. ಬೊಕ 13 ಜನ ರಾತ್ರಿ ಲೆಪ್ಪುಗ. ಪೊಪ್ಪ. ವಪ್ಪ. ಪೊಪ್ಪ. ಜಾಗ್ರತೆ ಅನ್ಕೋರು ಇನ್ಸ್ಪೆಕ್ಟರ್ ಬಂದಂಗೆ ಬೆಚ್ಚ ನಾನು ಇಂಜಿನ ಅನ್ಕೊಂಡು ಹಿಂಗೆ ಗೊತ್ತಿ ಬಕ ಎಣ್ಣ ತುಂಬದ ಲೆಕ್ಕ ತಿದ್ದ ಬರಬಂಕ್. ಪಪ್ಪ, ಎನ್ನ ಪಪ್ಪ. ಎಂಚಿನದೆ ಕಾಪು ದಾಕಲ ನಾಟಕನ ಪಪ್ಪ. ಏ ಪಲ್ಲಕ್ಕಿ ಇದ್ದಾನೆ ಕಾಲೇಜಿಗೆ ಹೋಗಿ ಇಡೇ ಬೈದಿನಿ ಸ್ಟೇಷನ್ಗೆ. ಪಪ್ಪ. ಓ. ಮೇರು ಎನ್ನನು ನರ್ವಂಟೆ ಬೊಪ್ಪಂಕಾಯ್ತ ದಂತದಲ್ಲ ಕೊಲ್ಲ ಈತ ಪುಡ್ಕೆನದ ಮಗಳಿಗೆ ದಾದಮಂತ ಸತ್ಯ ನೋಡು. ಪಪ್ಪ, ಆದಲ್ಲ ಮಲ್ದ ಚೆರಿಯೇ. ಇಂದೇ ದಾಲ ಮಲ್ತಿರೇನಾ? ದಾಲ ಮಲ್ದಿ ಜರುವಣ್ಣಗನೇ ಕೋಲಾಟ ಬತ್ತುನು. ಲವ್ ಮಲ್ಪೆತ್ತು ಗೊತ್ತಾಂಡ ನಾಳಿಡೆ ಬತ್ತು ಇರಲ್ದು. ಅತ್ತೆ ಆರು ಮೇರು ಮಂಡಪ ವಿಷಯ ಬಲೆ. ಪಪ್ಪ. ಓ. ಯಾನ್ ಮೇರೆ ಲವ್ ಮಲ್ತೊಂದಿಲ್ಲ. ಸತ್ಯವ ನೋಡು. ಓ ಸರ್. ರಟ್ಟೆಟೊಂಜಿ ನಿಗಂಟು ಎನ್ನ ಮಗಲಿನ ಲವ್ ಮಂತೊಂದುಲನ ಎಂಕ್ ಇಜಿ ನಿಗಂಟು ಅವಡು ಎಂಕ್ ಆಪುಜಿ ಒಂಜಿ ನಿಗಂಟು ಅಂದು ಬನ್ನೋನ ಇಜ್ಜಿ ಬನ್ನೊಂದುಲ ಅಂದ ಬಾಲೆ ನಿಕ್ ಪೋದು ಪೋದು ಲವ್ ಮನ್ಪೆರೆ ಎಂದು ಪರಂಗದು ಪೋತಿ ಪರಂಗ ಪೆರಕದಲಕೈತೆ ಮೋನ್ ಎತ್ತಿನ ತಿಕ್ಕೋಡ ಬೆದಿರ್ದ ಒಂಟೆಗೆ ಕುಂಟು ವಾರ್ದಿಲ್ಲ ಕಾತಿನ ಉಪ್ಪಾಡಿ ಲವ್ ಆತ. ಒಂಜಿ ನಿಮಿಷ ಇತ್ತೆ. ಓ ದೇವರೇ, ಇನ್ನೊಂದು ಅವಸ್ಥೆಲೆ ಯಾನು ನಿಮ್ಮಲ್ಲಾಯನ ಮಗಳೆಲ್ಲ ಲವ್ ಮಲ್ತದು ಮದಿಮೆ ಅದು ಈ ಮಗನುಡು ಪೋಡು ಎನ್ನಿನಿ ಇಜ್ಜಪ್ಪ. ಪೋದು ಪೋದು ಈ ಇನ್ಸ್ಪೆಕ್ಟರ್ನ ಮಗಳಿಗೆ ತಿಕ್ಕದು ಧರ್ಮಗೂ ಏರೋಪ್ಲೇನ್ ಬರ್ತಲೆ ಕಾಪುಂಡ. ಬರ್ತವೆ ಮಗ, ನಿಕ್ ಬರ್ತವೆ. ಏರ್ ನೇರ್ನ ಕಂಪೌಂಡ್ ಆಗಿದೆ ಅಂದಮೆ ನಿಕ್ ಲವ್ ಮನ್ಪೆರೆ ಪೊಲೀಸ್ ತಕ್ಕಲಿಲ್ಲದ ಪೊನ್ನುಲೇ ಅವಡಮ್ಮೆ ಮಾರಿ. ನೀ ನಾನು ಕುತ್ತ ಕಂಡೆ ಜಬಡಾದಿನಿ ನೇಲಾದಿನಿ ದ್ಯಾ ಗೊತ್ತುನ್ನ ನಾ ದೆತ್ತೋನು ದೆತ್ತೋನು. ಹಾ ಹಾ. ಜಾಗ್ರತೆ ಬಂದಂಡ ನಿಕ್ಕೆ. ಸರಿ. ಹಾ. ಸರಿ. ಇಂದು ಅವಳು ದಾದಾಯಿನಿ ಸರ್. ಉಳ್ಳಯ್ಯ ದಾಲಜ್ಜಿ ಒರಿಯ ನಟ್ಟುನೇ ನಟ್ಟು ಸೊ ಎಂಕಲೊಂಜಿ ಕಾನ್ಸ್ಟೇಬಲ್ನ ಮಗಲೇನು ಲವ್ ಅಂತೀನಿ ಅಂಚ ఆయన ಕೋಡೆ ಪಾತದ ಉಲಾಯ ಪಾರ್ದು ನೀ ಕುತ್ತ ಕಂಡ ನೇಲಾದಿ ಮುಂಚಿದ ಬಡಿವಾರ್ದು. ಓ ರಾಮ, ಎಂಕೇ ಬಂಡಿಲೆ ಕೊಂಡು ಮಾತ್ರ. ಇತ್ತೆ ಲವ್ ಮಂತಂದುಲ್ಲ ಅಂದು ಪಂಡ ನನ್ನ ದುಂಬುಗದಾದ. ಮದಿಮೆ ಮಂತ್ ಕೊರ್ಲೆ ಪಪ್ಪ. ಸೆವಾಸ್. ಅಂದೆಯ ಲವ್ ಮನ್ಪುನತ್ತಂದೆ ಪೀರ ಮೊಲೇನೆ ಮದಿಮೆ ಅವಡ ನಿಕ್ಕು. ಅಂಚದಾಲಜ್ಜಿ ಸರ್, ಇರು ಒಪ್ಪಿಂಡ ಮದಿಮೆ ಆಕಾನ್. ಇಜ್ಜಾಂಡ ಲವ್ ಯಾವ ಏ ಕೇಶವ್, ಬೊಕ ಏಕಡ್ ಪಂಡ ಪೊಪ್ಪ ಒಪ್ಪಿಜಿಂಡ ಗುಂಡು ಪಾರ್ದು ರಟ್ಟ ಅಂದು ಪೋಪೆ. ಮೊಳೆನ ರುಂಡುನಿ ರಟ್ಟವಲ. ಅತ್ತತ್ತೆ ಇತ್ತೆ ಎನ್ನ ಮಗಳೇನು ಕೊರಿಯರೆ ಯಾನು ಒಪ್ಪಿಜಿಂಡ ಮಾರಿ ಸೈತಿ ಪ್ರಾಕ್ಟೀಸ್ ಬರ್ರೆಜ್ಜಿ ಮೂಲೆಗರ್ನು ಒಂದು ಮದಿಮೆ ಅತ್ತ. ಓಟೆಗೆ ಸರ್ ಗುಂಡು. ಮದಿಮೆ ಆ ಬಾನೆ. ಈರಿನ ತುಂಡನೆ ಮೂಳು ಜೀವ ತುಂಡು ತುಂಡು ಸರ್. ಅಂಚ ಅಂಚ. ಪಪ್ಪ ಪಪ್ಪ. ಒಂಚೂರು ಬೇರಿಲ್ಲ ಕಿರ್ಂಬು. ಬೋಲೆ ಪಪ್ಪ. ನಿಕ್ಲೆಗೆ ಪೊಣ್ಣುಲೆಗೆ ಲವ್ ಮನ್ಪಂಗ ದಾಲಗಿ ಪನ್ಯರಾನಗ ಕಿರ್ಂಬೆರೆ ಸುರ. ಪಪ್ಪ. ಓ. ಮೇರೆ ಏತ್ ಪಾಪ ಗೊತ್ತುಂಡೆ. ಇಂಬೇನಾ ಇಂಬೇನ್ ಪೂನಾಗ ಪಾಪನ ಪಾಪನ ಎಂಜಿನವಂತಿ. ಪಪ್ಪ. ಓ. ಆರ್ಯ ನನ್ ಕಾಲೇಜ್ ಚಕ್ಕರ್ ಪಾಟ್ಪದ್ ಬೀಚ್ ಪಬ್ ಪಾರ್ಕ್ ಕ್ಲಬ್ ಪುರಲೆ ತಂಪೋಪಿನಿ. ಅಂದಂಗ ಸರ್. ಒಂಜಿ ಸಾಲ ಕಲ್ಪುನ ಪೊನ್ನನು ಕ್ಲಾಸ್ಗೆ ಚಕ್ಕರ್ ಪಾಡ್ಪದಿ ಬೀಚ್ ಪಾರ್ಕ್ ಪಬ್ಬು. ಒಂಜಿ ನಿಮಿಷ ಎಕ್ಸ್ಕ್ಯೂಸ್ ಮೀ. ದಾದ ಅವಸ್ಥೆ ಮಾರಾಯ್ತು. ಯಾನ್ ಪೋವಡ? ಓಡೆ ಪೋಪಂಬ, ಓಡೆ ಪೋಪ. ಮಲ್ಪು ಪುರ ಮತ್ತೆ ರತ್ತ ಬಾ ಪಾಪದ ಪೊನ್ನನ್ ಲವ್ ಅಂತಿದ್ದು ನಿಕ್ ಲವ್ ಅಂತಂದ್ರೆ ಪಿರ ಬೀಚ್ದ ಬಾರಿ ಕಡಲ ಬಾರಿ ಪುರ ನಿಕ್ಲೇಕ ಸಯ್ಯಾರ ಮಾರ ನಿಕ್ ದಾದ ಗೊತ್ತನ ಪಾತೆ ರತ್ತ ದೆತ್ತೋನು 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 ದೆತ್ತೋನು. ಎಸ್ ಕಂಟಿನ್ಯೂ ಆಯ್ತು ನಿಕಲ್ಲ ಅಂತ ಬಿಜಿ ಇತ್ತ ಇಂದು ಬಾಲೆ ಆಂಡಿ ಪಾರ್ಕ್ ಬುರಾಂಡಿ ಮೇನ ನನ್ನ ಬೇತೆ ಇಂಜಿನೊಂಡಿ ಮೇನ ಬೀರ ಕಾರ್ಬಾರ್. ಪಪ್ಪ. ಓ. ದಾದೆ ಗೊತ್ತುಂಡೆ? ಇಂಜಿನ ಮಗ. ಆರ್ ಏತ್ ಪಾಪ. ಪಿರ ಪಾಪನ ಇತ್ತೆಂಜಿನ ವಂತಿ. ಆರೇ ಪಲನಡ ಒಂಜಿ ಕಿಸ್ ಕೇನುನ್ ಪಪ್ಪ. ಎಂಚಿನ? ಒಂಜಿ ಕಿಸ್. ಆ. ಯಾನೆ ಒಂಜಿ 50 ಕಿಸ್ ಕೊರ್ದು ಬುಡ್ಪಿನ್ ಪಪ್ಪ. ಆಂಡಲ್ ಒಂಜಿ ಶಬ್ದ ಮನಿ ಪೂಜೆರು. ಆಯೆ ಓಡೆ ಮನಿ ಪುನ ಐವ ಕಿಸ್ ಧರ್ಮಗ್ ತಿಕ್ಕೊಂದಿದ್ದಾಗೆ. ಅಂಡಂಬ ಲವ್ ಅತ್ತು ಮದಿಮೆತ್ತು ಕಿಸ್ ಐವ ಒಂಜಿ ನಿಮಿಷ ಬತ್ತೆ. ಉಂತುಲಿ ಸರ್. ಏನ್ ಕರ್ತಾಪುಣು ಸರ್. ಎಂಜಿನ? ಏತಂದು ಪಾಪ ಆಯಾಗ ಹಾಕುವರು. ನಾನೇ? ಇಂದು ಆಯನ ತಪ್ಪತ್ತು ಸರ್. ಬಕೀರನ್ನ? ಇಂದು ಗುರುಕುಲ್ನ ತಪ್ಪು. ನಾಮೆ ಏ ಸಾದಿ ತಪ್ಪು ನಕ್ಲೆಗೆ ಸರಿ ತಾಜಿ ತೋಪವನ ಗುರುಕು ನಕ್ಲೆ ಹೆಂಗ್ ಗೊತ್ತುಂಡು ಇಂದೇರೆ ನಿಕ್ಲೆಗೆ ಯಾಲ್ ಎಂಚಿನ ಬಂತೀರಿ ಗುರುಕುಲ್ ನಿನ್ನ ಹೆಂಗ್ ಸತ್ಯವ ನೋಡಿತ್ತೆ. ಆರು ಎಂಕ್ಲೇಗಂದತ್ತು. ಬಕ? ಲೋಕೊಡು ಮೋಕೆ ಮಲ್ಪುನಕ್ಲಿಗೆ ಮಾತೆರೆಗಳ ಒಂಜಿ ಪಾತೆರ ಪಂತೇರು ಸರ್. ಎಂಚಿನ ಮೋಕೆ ಎಂಚಿನ ಪಣ ಇಂಕ್ ಬಂದು ನಿಗಂಟ ಹೊಡಿತ್ತೆ. ಕೇಳಿ ಸರ್. ಒಂಜಿ ನಿಮಿಷ ಗ್ಯಾಪ್ ಆತಿ ಬೇಗ ಪ್ರೇಮ ಲೋಕದ ಸೆಟಪ್ ಅರ್ಧಾಂಡು ನಿನ್ನ ಗುರುಕುಲು ಇಂಚವಂತೇರ ಅಂದು ಸರ್. ಇಂದುವೇ ನಿಕುಲು ಸಾದಿ ತಪ್ಪು ನಗ್ಲೆಗೆ ಎನ್ನ ಗುರುಕುಲು ಒಂಜಿ ಪಾತೆರವಂತೇರು. ದಾದ ಸರ್. ಏನು ಮಗ? ಜಯ ಜಯ ವಿಠಲ ಜಯ ಜಯ ವಿಠಲ. ನಿಲ್ಲಿಸಿ. ಎಂಚಿನ ಆತಿ ಬೇಗ ಕ್ಲೈಮ್ಯಾಕ್ಸ್ ಅಂಡ? ಎಂಚಿನ ಪಪ್ಪ ಭಕ್ತ ಕುಂಬಾರನ? ಕೋಪುಡು ಅಂದ ಇತ್ತೆ ಪಾಪ. ಪಪ್ಪ. ಓ. ಪನ್ನಿಲಕ್ಕ. ಹಾ. ಆರೊಂಜಿ ಇಲ್ಲ ಕಟ್ಟುವೇರ್ ಪಂತೇರ್. ಎಂಚಿನ? ಇಲ್ಲ ಕಟ್ಟುವೇರ್ಗೆ. ಇಲ್ಲ ಕಟ್ಟುವೇರ ಐಕೆ ಅಂದಾನೆ ಮೇಸ್ತ್ರಿ ಅದು ಕಲ್ಲು ಕಟ್ಟೋಡಿಗೆ. ಅರೆಗ್ ನಮ್ಮ 20 ಲಕ್ಷ ಡೌರಿ ಕೊರಡಿ. 20 ಲಕ್ಷ ಡೌರಿ ಅಂದಂಬ ಕಿಸ್ ಆಂಡ್ ಪಾರ್ಕ್ ತಿರುಗಿದಾಂಡ್ ಪಿರ ಡೌರಿ ಅನ್ಕೊಳ ಬಾಲೆ ಒಂಜಿ ನಿಮಿಷ ಯಾ ನಿಂಬೇಕು ಡೌರಿ ಸೆಟ್ಲ್ಮೆಂಟ್ ಮಂತ್ ಇಲ್ಲ ಮಗ. ಓ. ಎನ್ನ ಪಪ್ಪ. ಒಂದೊಂದು ಮಾತು ಬೆಲ್ಲ, ನಿನ್ನಂತ ಅಪ್ಪ ಇಲ್ಲ. ಮರ್ಲೆನ್ನನ್ನೇ ಕುಟುಂಬನ. ಈ ಕೇಶವ್ ಯಾನ್ ಪಂಜನ? ಎಂಚ? ಎನ್ನ ಪಪ್ಪ ದೇವೇರ್ ಪಂದ್ ಈ ಸೆಟಲ್ಮೆಂಟ್ ಪೂರ ಮಂತ್ ಬಲ ಯಾನ್ ಪೋಪೆವ ನಾಟಿ ಎನ್ನ ಪಪ್ಪ ದೇವೇರ್. ಶಬಾಸ್ ಸೆಟಲ್. ಈ ಜನ ನನ್ನ ಪತೊಂದು ಸೆಟ್ಲ್ ಒಬ್ಬುಜಿಂಡೆ ಅವು ದೇವರ್ಲೆ ಕಥ ಎನ್ನ ಪಾಲಿಗೆ ದೈವ ಆಯ್ತುಂಡೆ ಯಾವಪ್ಪ ಸರ್. ಚೂರು ವೇದಿಕೆಗೆ ಬಲ್ಲ ಅಂದಮ್ಮ. ಹೌದು ಸರ್. ಮಗಳೇನೆ ಲವ್ ಆತ? ಅಂಚ ತೂವಚ್ಚಿ ಸರ್ ನಾಚಿಕೆ. ಏ, ಸತ್ಯವ ನೋಡು. ಓ ಸರ್. ನಿನ್ನ ಐಟು ಐಟ್ ಏತುನು ಬೇ? ಐಟು ವೈಟ್ ನೆಟ್ ಲೆಜ್ಜಿ ಸರ್ ಪೂರ ಸಾಲೋಟಿ. ಐಟು ನೆಟ್ ಹತ್ತು ಮಂಗ ನಿನ್ನ ದುನ್ನೇತುನ್ ದುನ್ನ? ನಲ್ವತ್ತೆನ್ಮ ರೇಕೇಜ್. ನಲ್ವತ್ತ ಎನ್ಮರ? ಅಂದು ಸರ್. ಐಟ್ಲ ಬರ್ತಿಜ್ಜಿ ಬಹುಶಃ ಎನ್ಮರ ಎಂದು ಅನಾರ್ಕಲಿದ ಡ್ರೆಸ್ ವಾರ್ದತ್ತ ಇಂದುವೇ ಪೋಡು ಮಂಡ ಸಮಯ ಇದೇ ಬಲ್ಲ. ಹ್ಞೂ ಸರ್. ಸತ್ಯವ ನೋಡು. ಹಾಂ ಸರ್. ಉದ್ದೆ ತುಂಡು. ಅಳತ್ತೆ ಮಲ್ದಿಜ್ಜಿ ಸರ್. ನಿನ್ನ ಉದ್ದೆ ತುಂಡ? 5.6 ಅಡಿ. ಅಡಿ 5.6 ಬಿಂದುವ ಬಿಸ್ಲೇರಿಯಾ? ಐಟ್ಲ ಬರ್ತಿಜ್ಜ ಮಂಡ ಸಮಾಜನ ಇಡೇವಲ್ಲ ದಾದ ಸರ್. ಕಾಸ್ದಾಲ ಮಂದನ ಪಾಸ್ಬುಕ್ ಪಾಸ್ಬುಕ್ ದಾಲ ಉಂಡಯಾ? ಪಾಸ್ಬುಕ್ ಇಜ್ಜಿ ಸರ್, ನೆಟ್ ಫೇಸ್ಬುಕ್ ಉಂಟು. ವಾಟ್ಸಪ್ ಇಜ್ಜ? ಬಯ್ಯಾನಗ ಚೂರು ವೈನ್ ಶಾಪ್ ಉಂಟು. ಇಂದು ದಾದೆಯಾ? ಅವು ಮೊಬೈಲ್ 4G. 4G net display ದಾಲ 4G. ಅವಿತ್ತೆ ತೋಜಿ. ನಮಗೆ ಬಜ್ಜಿ ಎಂಚಿನೆಯ ಬೋಡಿದಿ ಉಗ್ಗೆಲ್ಲಾಗ್ಯಲ್ಲ ಇದೇವಲ್ಲ ಎಡ್ಡೆಡ್ ಪನ್ಪೆ ನನ್ನ ಎಚ್ಚ ಪಾತೆರಜ್ಜಿ ಮೇಟ್ ಕಾಲ್ ಕೆಜಿ ಮಾಸಜ್ಜಿ ಕಿಸೆಟ್ 5 ಪೈಸೆ ಕಾಸಿಜ್ಜಿ. ನಾನ ಎಂಕ್ ಡೈಲಾಗ್ ಲಜ್ಜಿ. ಎಂಕ ಕಟ್ಟಿಜ್ಜಿ ಮರ್ಯಾದೆ ಎನ್ನ ಮಗಳೇನು ಬುಡಿಯಾ ಬುಡಿಯಾ ಇಜಿ ಬಂದಂಡ ಆ ಕುತ್ತಕಂಡ ನೇಲ್ಪದಿ ನನ್ನ ಆಪೆದ ಪುಟ್ಟಿಟ್ಟು ಕುಡುಂಜಿ ಬಲ್ಲು ಕಾಲಿಂಡು. ಬುಡ್ಚಿ ಸರ್, ಎಂಕೀರು ಪಣ್ಣು ಪೂರ ಗೊತ್ತಾಪುಡು ಸರ್. ಎಂಜಿನ? ಯಾನ ಬುಡಿಯ ಸರ್. ಗೊತ್ತಾಯ್ಜಿ. ಇರ್ನ ಮಗಳಿನ ಲವ್ ಮಲ್ಪನ ಬುಡಿಯ ಸರ್. ಅಂಚ ಆ. ನಾನು ಬುಡ್ಚಿ ಸರ್, ಆ ಲತ್ತಂಡ ದಾನೆ ಸರ್. ಗೊತ್ತಾನ್ ಆಳು ಗೊರ್ಚಿ ಎನ್ನೊಂಜಿ ಪಾತ್ರ ವಿಕಾಸ್ ಮಾರನ ಪಾತ್ರ ಅದಕ್ಕೆ ಪೋಡಿನ ತಟ್ಟಿದ ಕುಂತುಡು ಮಲ್ಲತ್ತಿ ಮತ್ತಿಕರ ಅವಕಾಶ ಬರ್ಪೆ ಹೋ ಹೋ ಹೋ. ಆ ಲತ್ತಂಡ ದಾನೆ ಸರ್. ಆ. ಅಲ್ಲ ಅಪ್ಪೆ. ನೀರ್ದು ಡಬ್ಬು ದೀತಾರೆ ಮೂಲ್ದಾನ ನಿಗಲ ಗ್ಯಾರೇಜ್ ಅಥವಾ ಹಾಸ್ಪಿಟಲ್ ಮರೆ. ಅಂಚತ್ ಅಂಚತ್ ಅಂಚತ್ತು ಸರ್ ಅಂಚತ್ ಎಂಕುಲು ಗ್ಯಾಸ್ಟ್ರಿಕ್ the patient ಮಾತ್ರ ಟೆಸ್ಟ್ ಮಾಡ್ಪಡದೆ ಇತ್ತೆ ಗ್ಯಾಸ್ಟ್ರಿಕ್ ದ ಪೇಷಂಟ್ ಬರ್ಪು ಆ ಪೇಷಂಟ್ ಬತ್ತಿನ ನೀರ್ the ಟಬ್ಬುಡು ಕುಲ್ಲವು ತಿರ್ತಡು ಮಿನಿ ಗುಲೆ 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 ಬತ್ತಂಡ ಆಗ ಗ್ಯಾಸ್ಟ್ರಿಕ್ ಉಂಡು ಲೆಕ್ಕ. ಹಾ ಬಕ್ಕೆ ಎಂಕುಲು ಎಂಸಿಲ್ ಪಾರ್ದು ಅಡಿಗೆ ಗ್ಯಾಸ್ಟ್ರಿಕ್ ಅಡಿಗೆ. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಕರಾಟೆ ಕಿಂಗ್ ಶಂಕರ್ ರಾಗ್ನ ಒಂಜಾತ ನೆನಪು ಮಾಡ್ತಾರೆ ಅವ್ರನ್ನ ಶೈಲು ಪರ್ಯಾವ ಅತಂದಾಂಡ ಪದೋಕುಲು ತೀರ್ಪುಗಿನಗ ಸುರುಕು ವಿಜಯಣ್ಣ. Congratulations. I'm happy. ಶಾಸ್ತ್ರ ಕಲಾವಿದರ್ ನಿಕುಲು ಸುರುವಾತ್ ಲಾಯ್ಕ್ ಮಂತರು over all good act serious thoughts. I think ನಿಖಿಲ್ನ team performance like ಆತದು. ಬೊಕ keeping you in mind Hemachandra ನಿಖಿಲ್ನ ಪರ್ಫಾರ್ಮೆನ್ಸ್ಲ ಇಂಪ್ರೂವ್ ಮಂತೆ last. I think the clarity was very nice. The theme like ಇತ್ತುಂಡು, ಪಂಚಸ್ಲ ಇತ್ತುಂಡು. It wasn't boring, it wasn't very good, but it was good and I enjoyed the particular thing. ಬೊಕ ದಿನೇಶ್ನ ಇನ್ ಆ್ಯಕ್ಟಿಂಗ್ ಮಸ್ತ್ ಖುಷಿ ಉಂಡು. Thank you sir. Character role was very good and Vaishnavi also good job. ಬೊಕ ಈರ್ಲ sir Prashanth, very good, good outfit, good acting. ವೈಟ್ಲ ಫ್ಲಾ ದಾಲ ನಾಲ್ ಜಂಟ್ಲ ಓಲ ಮಿಸ್ಟೇಕ್ ದಾಲ ಚೋಜೆಂಕ್. It was good act, I think very good. I wish you all the best. Thank you. Thank you very much. Thank you. ಸೊಲ್ಮೆಲು ವಿಜಯಣ್ಣ. ಆ ವಿಜಯಣ್ಣ ಇತ್ತೆ ವಿಜಯ್ ಕುಮಾರ್ ಕುಡಿಯಲ್ ಬೈಲ್. ಆ ಜನ ಎಸಲ್ದ ಸುರೂತ ಎಪಿಸೋಡ್ ಮಲ್ತಾರ, ಅಭಿನಂದನೆಗಳು. Thank you. First ನಿಕ್ಲಿಗೆ ಯಾನ ಮಲ್ಲ ಅಭಿನಂದನೆ ಕೊರ್ಪೆ. ವಿತೌಟ್ ಡಬಲ್ ಮೀನಿಂಗ್ ನಿಕುಲು ಈ ಕಾರ್ಯಕ್ರಮನ ಮಲ್ತಾರೆ, ಐಕ್ ಅಭಿನಂದನೆ ಕೊರೊಂದುಲ್ಲ. ಒಂದು ಪ್ರಯತ್ನ ನಿರಂತರವಾದ ಪಾಡ್ ನಿಕಳ್ಳ ಅರ್ನ ಪೊಣ್ಣನ ಬುಡ್ದು ಇಂಕ್ ಮೂಜಂತೆಲ್ಲ ಪರಿಚಯ ಉಂಡು. ಆಂಡ ನಿಕಲ್ನ ಆ್ಯಕ್ಟಿಂಗ್ ಯಾನ್ ತೂತುಜಿ, ಬಟ್ ಸೂಪರ್ ಪರ್ಫಾರ್ಮೆನ್ಸ್. ಮೂಜ್ ನಾಲ್ ಜಂತಲ ದಾಲ ಓಲ್ಲ ಬುಡ್ದು ಕೊರ್ತುಜಾರ್. ನಲ್ಲ ಸಾಲಿಡ್ ಪಂಚಸ್ ಇತ್ತಿನ ಒಂದೇನು ನೆಕ್ಸ್ಟ್ಗೆ ನಿಕಲು ತಯಾರು ಮಲ್ಪಲೆ ಅಂತ ಪನ್ಪೆ. ಇರ್ನ ಶಂಕರ್ ನಾಗನ ಸ್ಟೈಲು, ರಾಜ್ಕುಮಾರ್ನ ಅಂತ ಬರ್ಕೊಂಡು ವಾಕಿಂಗ್ ಸ್ಟೈಲ್ ಪೂರ ಸೂಪರ್. ನಾಲ್ ಜನ ದಿನೇಶರ್ನ ನಾನು ಫಸ್ಟ್ ಟೈಮ್ ತೂಯಿನಿ. ದಿನೇಶರ್ನ ತೂದು ಪರಿಚಯ ಉಂಡು, ಬಟ್ ಆ್ಯಕ್ಟಿಂಗ್ ತೂತುಜಿ. ಎಡ್ಡೆ ಪರ್ಫಾರ್ಮೆನ್ಸ್. ಡಬಲ್ ಮೀನಿಂಗ್ ಕೊರಂದೆ ಕೊರನೆಕ್ ನಿಕ್ಲೆಕ್ ನನರ ಡಬಲ್ ಅಭಿನಂದನೆ. Thank you sir. ಸೊಲ್ಮೆಲು ವಿಜಯಣ್ಣ. ಇತ್ತೆ ಡಾಕ್ಟರ್ ಶಿವಶರಣ ಶೆಟ್ಟಿ. ಭಾರಿ ಶೋಕ ಆತಲ್ಲಿ, ಭಾರಿ ಶೋಕ ಆತಲ್ಲಿ. ನೆಟ್ಲ ಸುರುತ ಸರ್ತಿ ನಿಕುಲ ಒಂದು ಫಸ್ಟ್ ಶೋ ಈ ಸೀಸನ್. ಅವು ಅತ್ತಂದೆ ಈತ್ ಮುಟ್ಟ ನಮ್ಮ ಈ ಸ್ಟೇಜ್ ಕಾಮಿಡಿ ಅನ್ನ ಪ್ರಾಸಕನ ಬಿನ ತೂದಿತ್ತಜಿ. ನಿಕುಲ್ ಅವೊಂಜಿ ಎಕ್ಸ್ಪೆರಿಮೆಂಟ್ ಬಂದಾರೆ, ಪ್ರಾಸಕನ ಇದ್ದಾರೆ. ಆಂಡ ಒಂಜಿ ನೆಗೆಟಿವ್ ದಾದ ಪನ್ಪಿನ ಬಂಡ ನಿಕ್ಲಿಗೆ ನಿಕ್ಲ ಕೆಲವು ಎಡ್ಡೆ ಪಂಚಸ್ ಇತ್ತದ, ಫೇಸ್ಬುಕ್ ದಾವಡು, ವಾಟ್ಸಾಪ್ ದಾವಡು, ಅವೇನು ಮ್ಯೂಸಿಕ್ ಆತ ಕಾಂಪ್ಲಿಮೆಂಟ್ ಮಂತಜಿ ದೆರ್ತು ಕೊರಿಯರ್. ಅವು ಜಸ್ಟ್ ಪಾಸ್ ಆದ್ಕೊಂಡು ಅವು ಎಡ್ಡೆ ಪಂಚ್ ಮಾತ್ರ. ಅಂಚಿನ ಕೆಲವು ಎಲ್ಲಿ ಎಲ್ಲಿ ಎಡ್ಡೆ ಪಂಚಸ್ ಇತ್ತು ನಾವೇನು ಅವು ಒಂಜಿ ಮ್ಯೂಸಿಕ್ ಕಾಂಪ್ಲಿಮೆಂಟ್ ಮಂತದ್ದು ನಿಕುಲು ಒಂಜಿ ಬಿಲ್ಡಪ್ ಕೊರ್ದು ಅವೇನೊಂಜಿ ಮಂತಜಾರ. Over all a good act, beautiful, all the best. Thank you. ಅಭಿನವಲ್ತಿನ ಕಲಾವಿದರೆಗ್ಲ ತೀರ್ಪುಗರ್ನ ತೀರ್ಪುಗಾರರೆಗ್ಲ ತೂಯಿನ ನಿಕಲೆಗ್ಲ ಸೊಲ್ಮೇನ್ ಪನೊಂದು ಚರಿಷ್ಮಾ ಬಿಲ್ಡರ್ಸ್ ಬಲಿತೆಲಿಪಾಲೆ ಕುಸಲ್ದ ಪಂತದ ಸಿಕ್ಸರ್ದ ಕಡೀರ ಸಂಚಿನ ಮುಗಿತೊಂದುಲ್ಲ ಸೊಲ್ಮೆ. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಪಾಲೆ ಪಾ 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 ಪಾ.